ನಮಸ್ಕಾರ ಮಾತೆರೆಗ್ಲ. ಕರಿನ ಎಪಿಸೋಡ್ ನಮ್ಮ ಕಾನದ ಕಟದೆರ್ನ ಕತೆತ ಒಂಜಿ ಎಗ್ಗೆನ್ ತೆರಿಯೊಂದು ಬರ್ತ ಅವೇನೆ ಇತ್ತೆಯನ್ನು ಕಂಟಿನ್ಯೂ ಮಲ್ತೊಂದು ಪೋಂದುಲ್ಲೆ. ನಮ್ಮ ತೆರಿಲೆಕ್ಕನೆ ಬೊಲ್ಲೆನ್ ಎರುಕ ನಡೆ ಪತೊಂದು ಪೋಪೆ ಅಲ್ಲೇರಿ ಕೆಜನೊಟ್ಟು ಬರ್ಕೆಡ್ದು ಅಲ್ಲೇನ್ ಪತೊಂದು ಪೋದು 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 ಅಕುಲು ಅಕೇರಿಗ್ ಬಂಗಾಡಿ ಸೀಮೆಗೆ ಎತ್ತುವೆರು. ಬಂಗಾಡಿ ಸೀಮೆಗೆ ಎತ್ತಿನಲ್ಪ ಬಂಗಾಡಿ ಬೈಲದಲ್ಪ ಎರುಕ ನಡೆ ದಾದ ಮಲ್ಪುವೆ ಪನ್ನಗ ಅಲ್ಪ ಮರಕುಲ್ನ ಸಾಲುಂಡು. ಆ ಮರಕುಲ್ನ ಸಾಲುಗು ಎರುಕುಲೆನ್ ಪೂರ ಕಟ್ಟುಪಾಡ್ದು ನನ ಅಟಿಲ ರಗಣೆ ಆವೊಡು, ಯಾನ್ ನೀರ್ಲ ಕನಕುಲ ಪತೊಂದು ಬರ್ಪೆ, ಈ ಪೋದು ತೂ ಪತೊಂದು ಬಲ್ಲ ಅಂದ್ ಬೊಲ್ಲೆನ್ ಕಡಪುಡುವೆ. ಬೊಲ್ಲೆ ಪನ್ಪುಲು ಯಾನ್ ಒಡೆ ಪೋಪಿನಿ, ಎಂಚಿನ ಮಲ್ಪುನು, ಓಲ್ ಪೋದು ತೂಕೆ ಎನ್ನೊಂದು ತೂನಗ ಅಕಲೆಗ್ ದೂರೊಡು ಬಂಗಾಡಿ ಬೆಡಿಗುತ್ತು ತೋಜುಂಡು. ಬಂಗಾಡಿ ಬಾರಿ ಬಲ್ಲಾಲುಪ್ಪುನಂಚಿನ ಬಂಗಾಡಿ ಬೆಡಿಗುತ್ತು. ಅಲ್ಪ ಸುಮಾರು ಜನ ಪೊಂಜೋನಕುಲು ಬೇಲೆದಕುಲು ಪೂರ ಅಂಚೆಂಚಿ ಪೋಪಿನ ತೋಜೊಂದುಂಡು. ಅಡೆಗ್ ಪೋದು ಪತೊಂದು ಬಲ್ಲೆ, ಅಡೆಗ್ ಪೋದು ತೂಕನ್ಲ ಪಂದ್ ಪನ್ಪೆ. ಬೊಲ್ಲೆ ಅಲ್ತಿಡ್ದ್ ಬರ್ಪೊಲು, ಬಂಗಾಡಿ ಬೆಡಿಗುತ್ತುಗು ಬರ್ಪೊಲು. ಬಂಗಾಡಿ ಬೈಲುಡುಪ್ಪುನಂಚಿನ ಬಂಗಾಡಿ ಬೆಡಿಗುತ್ತುದ ಮೊಗಂಟೆದಲ್ಪ ಬತ್ತ್ ಉಂತಿನ ಬೊಲ್ಲೆ ಒಂಜಿ ಕಾರನ್ನು ತಡ್ಯದ ಉಲಾಯಿ ದೀಪೊಲು, ಬೊಕ್ಕೊಂಜಿ ಕಾರನ್ನು ತಡ್ಯದ ಪಿದಯಿ ದೀದ್ ಉಂತುವೊಲು. ಉಂತಿನದಗ ಅಲ್ಪ ಉಪ್ಪುನಂಚಿನ ಬೇಲೆದ ಪೊಂಜೋನಕುಲು ಅಲೆಗ್ ಪುಲ್ಲುದ ಪಜೆ ಪಾಡುವೆರ್, ಚೊಂಬುಡು ನೀರ್ ಕಂತ್ ಕೊರ್ಪೆರ್. ದಾದ ಪೊನ್ನೆ ದಾದ ಬೋಡು ಒಲ್ತು ಬತ್ತ ಎಂಚಿನ ಅಂದ್ ಕೇನುವೆರ್. ಅಕುಲು ಏತ್ ಪಾತೆರ್ನಗಲ ಬೊಲ್ಲೆ ಬಾಯಿ ಬುಡ್ಪುಜೊಲು. ಅವೆನ್ ತೂದು ಏಲುಪ್ಪರಿಗೆದ ಮಿತ್ತುಪ್ಪುನಂಚಿನ ಬಂಗಾಡಿ ಬಾರಿ ಬಲ್ಲಾಲ ನಡೆಗ್ ಮೊಕುಲು ಬೇಲೆದ ಪೊಂಜೋನಕುಲು ಪೋಪೆರ್. ಪೋದು ಪನ್ಪೆರ್, ಇಂಚ ಇಂಚ ಒಂಜಿ ಪೊಣ್ಣು ಬೈದೋಲು, ಪೊಣ್ಣು ಬತ್ತದ ಆಲ್ ತಡ್ಯಡ್ ಕಾರ್ ಪಾಡ್ದ್ ಉಂತೊಂದೋಲು, ಎಂಕುಲು ಏತ್ ಕೇಂಡಲ ಆಲ್ ಪಾತೆರೊಂದಿಜ್ಜೋಲು ಪಂದ್ ಪನ್ಪೆರ್. ಬಂಗಾಡಿ ಬಾರಿ ಬಲ್ಲಾಲ್ರು ಏರಪ್ಪ ಉಂದು, ಏರ್ ಅಂಚಿನ ಪೊಣ್ಣು ಪಂದ್ ಆ ಏಲ್ ಉಪ್ಪರಿಕೆರ್ದ್ ತಿರ್ತ್ ಜತ್ತ್ ಬರ್ಪೆರ್. ತಿರ್ತ್ ಜತ್ತ್ ಬತ್ತುದು ಆ ಪೊಣ್ಣನ್ ತೂಪೆರ್, ಬಾಲ್ ಬೊಲ್ಲೆನ್ ತೂಪೆರ್. ಬೊಲ್ಲೆನ್ ತೂದು ಬೊಲ್ಲೆನ ಅಲ್ಪ ಒಂಜಿ ಚೊಂಬು ನೀರು ಪತ್ತುದು ಪನ್ಪೆರ್, ಇಂದಾ ಪೊಣ್ಣೆ ಉಂದು ನೀರನ್ನು ಗೆತೊನು, ಏರ್ ಈ ಪನ್ಲ ಅಂದ್. ಅದಗ ಬೊಲ್ಲೆ ದುಕ್ಕಿತರೆ ಶುರು ಮಲ್ಪುವೊಲು, ಬುಲ್ಪರೆ ಶುರು ಮಲ್ಪುವೊಲು. ಅದಗ ಬಲ್ಲಾಲ್ರೆಗ್ ಪನ್ಪುಂಡು, ಉಂದೆಂಚಿನ ಸೋಜಿಗ, ಈ ಪೊಣ್ಣು ಒಲ್ತಾ ಬೈದಿನ ಲೆಕ್ಕ ತೋಜುಂಡು, ಎಂಕಲ್ನ ಊರ್ದಾರ್ ಲೆಕ್ಕ ಇಜ್ಜೋಲು, ಮೋಲು ಏರ್, ಮೊಲ್ನ ಕತೆ ದಾದ ಅಂದ್ ಮೊಲ್ಡ ಕೇನೊಡು ಪಂದ್ ಆರ್ ಅಲ್ಲೆನ್ ಅಲ್ಡ ಪಾತೆರ್ ಪಾರೆ ಶುರು ಮಲ್ಪುವೆರ್. ಬೊಲ್ಲೆ ಬಲ್ಲಾಲ್ರೆಡ ಪಾತೆರುವೊಲು. ಬಲ್ಲಾಲ್ರು ಕೇನ್ವೆರ್, ಏರ್ ಈ, ಒಲ್ತು ಬೈದಿನಾರ್ ಅಂದ್. ಐಕ್ ಆಲ್ ಆಲ್ ಪನ್ಪೊಲು, ಯಾನ್ ಮಾನ್ಯೆತಿ ಜಾತಿಡ್ ಯಾನ ಮಾನ್ಯೆರ್ ಜಾತಿದಾಲ್, ಯಾನ್ ಕಿಜನೊಟ್ಟು ಬರ್ಕೆರ್ದ್ ಬೈದಿನಾಲ್, ಎಂಕ್ ಕುಟುಂಬ ಸಂಸಾರ ಉಂಡು, ಎನ್ನ ಪಲೆಯಲ್ಲು ಉಲ್ಲೆರ್, ಅಂಚನೆ ಎಂಕ್ ಊರ್ದ ಉಲ್ಲಾಯಿಲ ಉಲ್ಲೆ, ಎನನ್ ಅಪಂಡ ಬಲ್ಲಾಲ್ರು ಕೇನ್ವೆರ್, ನಿಕ್ಕ್ ಉಂದು ಪೂರ ಇತ್ತಿನಾಲ್ ಈ ಇಡೆಗ್ ಎಂಚಿನೆಕ್ ಬತ್ತ, ಎಂಚ ಬತ್ತ, ಏರ್ ನಿನನ್ ಲೆತೊಂದು ಬತ್ತೆರ್ ಇಂದ್ ಬಲ್ಲಾಲ್ರು ಕೇನುವೆರ್. ಅದಗ ಬೊಲ್ಲೆ ಪನ್ಪೊಲು, ಇಂಚ ಇಂಚ ಯಾನ್ ಎಂಕ್ ಕೊರ್ತಿನ ಬೇಲೆ ಉಂಡು, ಆ ಬೇಲೆನ್ ಮಲ್ಪರೆಗೋಸ್ಕರ ಯಾನ್ ಅಲೇರಿ ಲಚ್ಚಿಲ್ಗ್ ಪೋದು ಪಜಿರ್ ಕೊಯ್ಯೊಂದುಪ್ಪುನಗ ಅಲ್ಪ ಬತ್ತಿನಂಚಿನ ಎರುಕ ನಡೆ ಎನನ್ ಇಂಚ ಲೆತೊಂದು ಬತ್ತೆ ಇಂದ್ ಪನ್ಪೊಲು. ಅದಗ ಬಲ್ಲಾಲ್ರೆಗ್ ಬಾರಿ ಪಿಸಿರಾಪುಂಡು. ಪಿಸಿರಾದ್ ಪನ್ಪೆರ್, ಈ ಉಂತು ಆರ್ನ ಒಕ್ಕೆಲ್ದಕಲೆನ್ ಪೂರ ಲೆಪ್ಪುವೆರ್, ಏರುಲ್ಲೇರ್ ಒಕ್ಕೆಲ್ದಕುಲು ಪೂರ ಬಲ್ಲೆ ಇಡೆಗ್, ನಮ ಆರಿ ಕುತ್ಪುನ ಕೊದಂತಿ ಎಂಚಿನ ಉಂಡು ಅವೆನ್ ಪತ್ತೊಂದು ಬಲ್ಲೆ, ಪುನ್ಕೆದ ಅಡರ್ ಪತ್ತೊಂದು ಬಲ್ಲೆ, ಉಪ್ಪಡ್ದ ಗಸಿ ತಯಾರು ಮಲ್ಪುಲೆ ಪಂದ್ ಅಲ್ಪ ಆ ಬೈಲದ ಅಕರಡ್ ಮರತಲ್ಪ ಎರುಕ ನಡೆ ಉಲ್ಲೆಗೆ ಆಯನ್ ಪತ್ರ್ ಪಾಡ್ದ್ ಪತ್ತೊಂದು ಬಲ್ಲೆ ಪಂದ್ ಒಕ್ಕೆಲ್ದಕಲೆಗ್ ಪನ್ಪೆರ್. ಅಂಚ ಒಕ್ಕೆಲ್ದಕುಲು ಪೋಪೆರ್. ಒಕ್ಕೆಲ್ದಕುಲು ಪೂರ ಪೋದು ಆ ಎರುಕ ನಡನ್ ಪತ್ತುವೆರ್. ಎರುಕ ನಡನ್ ಪತ್ತುದು ಒಯ್ತೊಂದು ಬರ್ಪೆರ್, ಬಲ್ಲಾಲ್ರ ನಡೆ ಒಯ್ತೊಂದು ಬರ್ಪೆರ್. ಬಲ್ಲಾಲ್ರು ಪನ್ಪೆರ್, ನಿಕ್ಕ್ ದಾನಿ ನಿಕ್ಕ್ ಪನವುದ ಆಂಕಾರನ, ನಿಕ್ಕ್ ದಾದ ಇಂಚಿನ ಒಂಜಿ ಬಲನ, ಎಂಕಲ್ನ ಊರ್ದಂಚಿನ ಒಂಜಿ ಮಾನ್ಯದಿ ಪೊನ್ನನ್ ಈ ರಾಪವೊಂದು ಬೈದತ್ತ ಪಂದ್ ಪನ್ಪೆರ್. ಆಯನ ಮರಕ್ ಕಟ್ಟು ಪಾಡುವೆರ್. ಮರಕ್ ಕಟ್ಟು ಪಾಡ್ದ್ ಆಯನ ಕಣ್ಣ್ಗ್ ಉಪ್ಪಡ್ದ ಗಸಿ ಪಾಡ್ದ್ ಸಮ ಕೊದಂಟಿಡ್ ದರ್ಪುವೆರ್. ಆಯಗ್ ದರ್ತುದು ಬಂಗಾಡಿ ಬಲ್ಲಾಳ್ರು ಪನ್ಪೆರ್, ಆಯನ ಕೆರೊಚ್ಚಿ ನಿಕುಲು, ಆಯನ ಗಟ್ಟ ಮಿತ್ತಾಡ್ದು ದೇರ್ದು ಬುಡ್ಲೆ, ಆಯನ ಪೋಡಂಚಿ ಪಂದ್ ಪನ್ಪೆರ್. ಅಂಚ ಆ ಎರು ಕನ್ನಡನ್ ಅಲ್ತಿಡ್ದ್ ಗಿಡಪ್ಪುವೆರ್. ಇಂಚಿಡ್ ಬೊಲ್ಲೆ ಒರ್ತೆ ಅಪೊಲು, ಇಲ್ಲು ಬುಡ್ದು ಬೈದಿನಾಲು ಒರ್ತೆ, ಮೊಲೆಗಿತ್ತೆ ದಾದಾಂಡಲ ಒಂಜಿ ತಾವು ತಿಕ್ಕನ ಮಲ್ಪೊಡು ಪಂದ್ ಬಲ್ಲಾಳ್ರು ದಾದ ಪನ್ಪೆರ್ ಪಂಡ, ಬಲ್ಲಾಳ್ರೆನ ಬೊಟ್ಟೆಡುಪ್ಪುನಂಚಿನ ಉಂದೆ ಅಕಲ್ನನೇ ಜಾತಿದ ಒಂಜಿ ಅಜ್ಜಿಲ ಅಜ್ಜಿನ ಮಗೆಲ ಉಲ್ಲೆರ್ ಮುಲ್ಲೆ ಅಜ್ಜಿ ಪಂದ್ ಮುಲ್ಲೆ ಅಜ್ಜಿನ್ ಲೆಪ್ಪುವೆರ್ ಮುಲ್ಲೆ ಅಜ್ಜಿನ್ ಲೆತ್ತುದು ಪನ್ಪೆರ್ ದಾನಿ ಮುಲ್ಲೆ ಅಜ್ಜಿ ನಿಕ್ಕ್ ಮಗೆ ಉಲ್ಲೆತ ಅಂದ್ರೆ ಆಯಗ್ ಮದ್ಮೆ ಮಲ್ಪುನ ದಾಲ ಈ ಅಟ್ಟನೆಡ್ ಇಜ್ಜನ ಅಂದ್ ಕೇನುವೆರ್. ಐಕ್ ಮುಲ್ಲೆ ಅಜ್ಜಿ ಪನ್ಪೊಲು ಅಂದ್ ಅಂದ್ರಗ್ಲ ಮದಿಮೆದ ಪಿರಯ ಆಂಡ್ ಆಯಗ್ ಮದ್ಮೆ ಮಲ್ಪೊಡು ಅಂದ್ ಪನ್ಪೊಲು. ಅದಗ ಬಲ್ಲಾಳ್ರು ಪನ್ಪೆರ್ ಅಪಂಡ ಮದ್ಮೆ ಮಲ್ಪೊಡಾಂಡ ಎಂಕಲ್ನನೇ ಒಂಜಿ ಗೂಡುದ ಪೊಣ್ಣು ಉಲ್ಲೊಲು ಪಂಡ ನಿಕಲ್ನನೇ ಜಾತಿದ ನಿಕಲ್ನ ಬರಿ ಬಂದ್ರ ಕೂಡುಂಡು ಆ ಪೊಣ್ಣನ್ ಈ ಕೊನೊದು ನಿನ್ನ ಮಗಕ್ ಮದ್ಮೆ ಮಲ್ಪು ಅಲೆಗ್ ಬೋಡಾಪಿನಂಚಿನ ಅಕಲೆ ಮದ್ಮೆಗಾವಡ್ ಅಕಲ್ನ ಜೀವನೊಗಾವಡ್ ಬೋಡಾಪಿನಂಚಿನ ಮಾತ ವಿಷಯೊಲೆನ್ ನಮ್ಮ ಈ ಗುತ್ತುಡ್ದು ಬೆಡಿಗುತ್ತುಡ್ದು ಪತೊಂದು ಪೋಲೆ ಪಂದ್ ಬಂಗಾಡಿ ಬಾರಿ ಬಲ್ಲಾಳ್ರು ಪನ್ಪೆರ್. ಅಂಚ ಪನ್ನಗ ಆ ಒಂದು ಈ ಮುಲ್ಯಜ್ಜಿ ಒಪ್ಪಿದ್ ಬೊಲ್ಲೆನ್ ಆಂಧ್ರನೊಟ್ಟುಗು ಮದ್ಮೆ ಮಲ್ತ್ ಕೊರ್ಪೆರ್. ಬಾರಿ ಅಕಲ್ನ ಎಂಚಿನ ಪೂರ ಕಟ್ಟ್ ಕ್ರಮಕುಲು ಉಂಡು ಅವೆನ್ ಪೂರ ಮಲ್ತ್ದ್ ಆಂಧ್ರನೊಟ್ಟುಗು ಮದ್ಮೆ ಮಲ್ತ್ ಕೊರ್ಪೆರ್. ಮದ್ಮೆ ಮಲ್ತ್ ಕೊರಿನೆ ಒಂತೆ ಸಮಯ ಪೋಯಿನೆ ಬೊಲ್ಲೆ ಪೊಣ್ಣು ಪೋದು ಪೊಂಜೊವು ಆಪೊಲು. ಅಂಚ ಪೊಣ್ಣು ಪೋದು ಪೊಂಜೊವು ಆಯಿನ ಐಕ್ ಬೋಡಾಪಿನಂಚಿನ ಕಟ್ಟ್ ಕ್ರಮಕುಲು ದಾದ ಉಂಡು ಐನ್ ಬರಿತ ಪೊಣ್ಣುಲು ಐನ್ ತೆರಿಯ ಐನ್ ಐನ್ ಕವಲೆ ಬಚ್ಚಿರೆ ಐನ್ ಬಜ್ಜೆಯಿ ಉಂದೆನ್ ಪೂರ ಪಾಡ್ದ್ ಐನ್ ಬರಿತ ಪೊಂಜೊವುನಕುಲು ಅಕಲ್ನ ಜಾತಿ ಕಟ್ಟ್ದ ಪ್ರಕಾರ ಅಲೆಗ್ ನೀರ್ ಮೈತ್ದ್ ಅಲೆಗ್ ನೀರ್ ಮದಿಮೆ ಮಲ್ಪುವೆರ್. ಇಂಚ ಬೊಲ್ಲೆ ಬೊಕ್ಕಲ ಒಂತೆ ದಿನ ತಿಂಗೊಲು ಕರಿನೆ ಬೊಲ್ಲೆ ಬಂಜಿನಾಲ್ ಆಪೊಲು. ಬೊಲ್ಲೆಗ್ಲಾ ಅಂದ್ರಗ್ಲಾ ಮದಿಮೆ ಆದ್ ಬೊಲ್ಲೆ ಬಂಜಿನಾಲ್ ಆಪಿನಿ. ಬಂಜಿನಾಲ್ ಆದ್ ಒಂಜಿ ಏಳೆಡ್ಮ ತಿಂಗೊಲು ಆಯಿನಿ ಬೊಲ್ಲೆಗ್ ಒಂಜಿ ಬಯಕೆ ಪಾಡೊಡು ಪಂದ್ ಅಲ್ನ ಬಾಯಿದ ಮಡೆ ಕಲೆಯೊಡು ಪಂದ್ ಅಂದ್ರೆ ಪನ್ಪೆ. ಐಕ್ಲಾ ಬೋಡಾಪಿನಂಚಿನ ಮಾತ ವ್ಯವಸ್ಥೆನ್ ಬಲ್ಲಾಳ್ರು ಮಲ್ತ್ ಕೊರ್ಪೆರ್. ಅರಿ ಬೋಡ ಅಕಲೆಗ್ ಕಾಯಿ ಕಜಿಪುಗು ಬೋಡಾಪಿನಂಚಿನ ಪೂರ ಬಲ್ಲಾಳ್ರು ಮಲ್ತ್ ಕೊರ್ಪೆರ್. ಮಲ್ತ್ ಕೊರ್ನೆ ಬೊಲ್ಲೆ ತನ್ನ ಜಾತಿದಕಲೆನ್ ಅದ್ದೆರ್ ಪೊದ್ದೆರೆನ್ ಊರ್ದ ಗುರ್ಕಾರನ್ ಅಂಚನೆ ಕೊಪ್ಪದ ಕುರುವೆರ್ ಇಂದೆನ್ ಮಾತೆರೆನ್ ಪೂರ ಸೇರ್ಸಾವೊಂದು ಅಲೆಗ್ ಬೋಡಾಪಿಲೆಕ್ಕ ಬಾಯಿಕೆನ್ ಪಾಡುವೆರ್. ಅಲ್ತುರ್ದ್ ಒರ್ಂಬ ತಿಂಗೊಲು ಆಯಿನೆ ಬೊಲ್ಲೆಗ್ ಬಂಜಿಡ್ ತೋಜುಂಡು ಬೆರ್ಮ ಬೇನೆ ಬೆರಿಟ್ ತೋಜು ಅಲ್ಲೆಡ್ ತೋಜುಂಡು ಪೆದ್ದುನಂಚಿನ ಬೇನೆ ಇಂಚಿನ ಬೆನ್ನೆ ಬೇನೆ ಬನ್ನಗ ಅಂದ್ರೆ ಪೋದು ಬಲ್ಲಾಳ್ರೆಡ ಪನ್ಪೆ ಬಲ್ಲಾಳ್ರೆ ಬೊಲ್ಲೆಗ್ ಪೆದ್ದುನ ಬೇನೆ ಬೈದ್ಂಡ್ ಅಂದ್ ಪನ್ಪೆರ್. ಬೊಲ್ಲಾಲ್ ಬಲ್ಲಾಳೆಗ್ ಬಾರಿ ಖುಷಿ ಆಪುಂಡು ಆವಡ್ ಪೆದ್ದಡ್ ಪಂದ್ ಒಂಜಿ ತಕ್ಕನೆ ಎಣ್ಣೆ ಕೊರ್ಪೆರ್. ಆ ಎಣ್ಣೆನ್ ಕೊರೊಂದು ಪಾಡ್ದ್ ಪನ್ಪೆರ್ ಯಾನ್ ಸತ್ಯೊಡು ಪುಟ್ಟುದು ಸೌದೊಡು ಬಲದಿನ ಬಾಲೆ ಆಂಡ ಎಂಕಲ್ನ ಚಾವಡಿದ ಸತ್ಯೊಲ್ನ ಬಲೊಟು ಬೊಲ್ಲೆ ಎಡ್ಡೆಡ್ ಪೆದ್ದೊಡು ಅಂದ್ ಪನ್ಪೆರ್. ಅಂಚ ಒಂಜಿ ಗಳಿಗೆ ಆಯಿನೆ ಬೊಲ್ಲೆ ರಡ್ಡ್ ಅಮರ್ ಜೋಕುಲೆನ್ ಪೆದ್ದುವೆರ್. ಅದಗ ಮುಲ್ಲೆ ಅಜ್ಜಿ ಪನ್ಪೆರ್ ಬಲ್ಲಾಳ್ರೆ ಈರ್ ಉಲ್ಲರ್ ಈರೇ ಜೋಕುಲೆಗ್ ಪುದರ್ ದೀವೊಡು ಅಂದ್ ಪನ್ಪೆರ್. ಅಂಚ ಪುದರ್ ಪುಟ್ಟಿನ ಒಂಜಿ ಪಿಲೆಟೇ ಪುದರ್ ದೀವೊಡು ಪಂದ್ ಪನ್ನಗ ಬಲ್ಲಾಳ್ರು ಪನ್ಪೆರ್ ಮುಲ್ಲೆ ಅಜ್ಜಿಡ ಏರ್ ಮುಲ್ಲೆ ಅಜ್ಜಿ ಸುರು ಪುಟ್ಟಿನ ಮಗೆ ಏರ್ ಆಯನ ತೂಪಾಲ ಎಂಕ್ ಬೊಕ್ಕ ಪುಟ್ಟಿನ ಮಗೆ ಏರ್ ಆಯನ್ ತೂಪಾಲ ಅಂದ್ ಪನ್ಪೆರ್. ಸುರು ಪುಟ್ಟಿನ ಮಗನ್ ಮುಲ್ಲಿ ಅಜ್ಜಿ ತೂಪಾನಗ ಬಲ್ಲಾಳ್ರು ಪನ್ಪೆರ್ ಸುರುಟ್ ಪುಟ್ಟಿನ ಮಗೆ ಉಂಬೆಗ್ ಕಾನದ ಪಂದ್ ಪುದರಾವಡ್ ಅಂಚನೆ ಬೊಕ್ಕ ಪುಟ್ಟಿನ ಬಾಲೆನ್ ಮುಲ್ಲಿ ಅಜ್ಜಿ ತೂಪನಗ ಬಲ್ಲಾಳ್ರು ಪನ್ಪೆರ್ ಬೊಕ್ಕ ಪುಟ್ಟಿನ ಬಾಲೆ ಉಂಬೆಗ್ ಕಟದ ಪಂದ್ ಪುದರಾವಡ್ ಪಂದ್ ಕಾನದ ಕಟದ ಪನ್ಪಿನ ಪುದರ್ನ್ ಆ ಪುಟ್ಟಿನ ಒಂಜಿ ಕಿಲೆಟೆ ಪುಟ್ಟಿನದಗನೆ ದೀಪೆರ್ ಬಲ್ಲಾಳ್ರು ಬಲ್ಲಾಳ್ರು ದೀಪಿನಂಚಿನ ಪುದರ್. ಇಂಚ ಪುದರ್ ದೀದ್ ಬೊಕ್ಕ ಪದ್ನಾಜಿ ದಿನ ಕರಿನೆ ಬಾರಿ ಗಡ್ದಡ್ ಅಂದ್ರೆ ಜೋಕುಲೆಗ್ ತೊಟಿಲ್ ಪಾಡುವೆ. ತೊಟಿಲ್ ಪಾಡ್ದ್ ಅಕಲ್ನ ಕೂಡ ಅದ್ದೆರ್ ಪೊದ್ದೆರ್ ಊರು ಪೂರ ಒಟ್ಟು ಪಾಡ್ದ್ ತೊಟಿಲ್ ಪಾಡುವೆರ್. ಇಂಚ ಜೋಕುಲು ಎಲ್ಲಿಡೆ ಎಡ್ಡೆಡ್ ಬಲ್ಮನೊಡು ಬುಲೆವೊಂದು ಬರ್ಪೆರ್. ಒಂಜಿ ವರ್ಷದ ಜೋಕುಲು ಏಳು ವರ್ಷದ ಲೆಕ್ಕ ತೋಜುವೆರ್ ಇಂಚಿನ ಪೂರ ಕತೆಕುಲುಂಡು. ಇಂಚ ಅಕುಲು ಖಾಲಿ ಬುಲೆವುನು ಮಾತ್ರ ಅತ್ತಂದೆ ಬಾರಿ ಬಿರ್ಸೆ ಬಿರ್ಸಾದಿಗೆದ ಜೋಕುಲಾದಲ ಬುಲೆವೊಂದು ಬರ್ಪೆರ್. ಅಕುಲು ಈ ಕೈಕಂಜಿ ಮೇಪಿನ ಜೋಕುಲ್ನಟ್ಟುಗು ಪೋಪೆರ್. ಅವ್ಲು ಪೋದು ಪಲ್ಲೆ ಗೊಬ್ಬುವೆರ್, ಪಲ್ಲೆಡ್ ಮೇಲಾಪೆರ್, ಕುಟ್ಟಿ ಗೊಬ್ಬುವೆರ್, ಕುಟ್ಟಿಡ್ ಮೇಲಾಪೆರ್. ಇಂಚ ಪೂರ ಮಾತ ವಿಷಯೊಡ್ಲ ಕಾನದ ಕಟದೆರ್ ಬಿರ್ಸೆರ್ ಪಂದ್ ತೂಪಾವೆರ್. ಇಂಚ ಪ್ರಾಯ ಕರಿನೆ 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 ಅಕುಲು ಜವನೆರಾವೊಂದು ಬರ್ಪೆರ್. ಜವನೆರಾವೊಂದು ಬನ್ನಗ ಅಕಲೆಗ್ ಮೀಸೆ ಮೀಸೆದ ಕೊಡಿ ಮೂಡುಂಡು ಮೋನೆಡ್. ಇಂಚ ಬರಿನಗ ಬಲ್ಲಾಲ್ರ ನಡೆ ಪೋಪೆರ್. ಬಲ್ಲಾಲ್ರೆನ ಬುಲೆ ಸಾಗುಲಿಲೆನ್ ಪೂರ ತೂಪೆರ್. ಮೂಲೊಡಕುಲು ಕೃಷಿಕೆರ್, ಕೃಷಿತ ಬೇಲೆನ್ ಮಲ್ತೊಂದಿತ್ತಿನಕುಲು, ಕೃಷಿ ಕಾರ್ಮಿಕೆರ್ಂದ್ಲ ಪನೊಲಿ ಮೂಲದಕುಲು. ಅಕುಲು ಬುಲೆ ಸಾಗೊಲಿಲೆನ್ ತೂನಗ ಬಲ್ಲಾಲ್ರೆನ ಕಂಬುಲದ ಒಂಜಿ ಬಾಕ್ಯಾರನ್ ಬುಡ್ದು ಕಡೆಕೊಡಿನ ಬಲ್ಲಾಲ್ರ್ ಬೆನ್ತೆರ್. ಆಂಡ ಕಂಬುಲದ ಬಾಕ್ಯಾರನ್ ಬಲ್ಲಾಲ್ರೆರ್ ಸಾಗೊಲಿ ಮಲ್ದಿಜೆರ್. ಪೋದು ಬಲ್ಲಾಲ್ರೆಡ ಕೇನ್ವೆರ್, ದಾನಿ ಬಲ್ಲಾಲ್ರೆ ಈರ್ ಕಡೆಕೊಡಿನ ಸಾಗೊಲಿ ಮಲ್ದರ್, ಕಂಬುಲದ ಬಾಕ್ಯಾರನ್ ದಾಯೆಗ್ ಸಾಗೊಲಿ ಮಲ್ದಿಜರ್ ಅಂದ್ ಕೇನ್ವೆರ್. ಅದಗ ಬಲ್ಲಾಲ್ರ್ ಪನ್ಪೆರ್, ಕಡೆಕೊಡಿನ ಸಾಗೋಲಿ ಮಲ್ಪೊಲಿ, ಅಲ್ಪ ನೀರ್ದ ಒರತೆ ಉಂಡು. ಕಂಬುಲದ ಆತ್ ಮಲ್ಲ ಬಾಕ್ಯಾರನ್ ಸಾಗೋಲಿ ಮಲ್ಪರೆ ಅಲ್ಪ ನೀರಿಜ್ಜಿ, ನೀರ್ದಾಂತೆ ಎಂಚ ಸಾಗೋಲಿ ಮಲ್ಪುನು ಅಂದ್. ಅದಗ ಕಾನದ ಕಟದೆರ್ ಪನ್ಪೆರ್, ಆವು ಎಂಕುಲು ನೀರ್ದ ದಡ್ಡ್ ನಾಡುವ, ಎಂಕುಲು ಐಕ್ ಬೋಡಾಪಿನಂಚಿನ ನೀರನ್ನು ಮಲ್ಪುವ, ಎಂಕಲೆಗ್ ಸಾಗೋಲಿ ಮಲ್ಪರೆ ಅನುಮತಿ ಕೊರ್ಪರ, ಕಂಬುಲದ ಬಾಕ್ಯಾರನ್ ಸಾಗೋಲಿ ಮಲ್ಪರೆ ಅನುಮತಿ ಕೊರ್ಪರ ಅಂದ್ ಕೇನ್ವೆರ್. ಅದಗ ಬಲ್ಲಾಲ್ರು ಪನ್ಪೆರ್, ಆವು ಈ ಜೋಕುಲ್ನಲ ಒಂಜಿ ನಮ ಈ ಸತ್ಯ ಪರೀಕ್ಷೆ ಮಲ್ತಿಲೆಕ್ಕ ಆಪುಂಡು, ತೂಕ ಎಂಚ ಮಲ್ಪುವೆರ್ ಅಂದ್ ಪಂದ್ ಬಲ್ಲಾಲ್ರು ಪನ್ಪೆರ್. ಆವು ಪೋಲೆ ನಿಕುಲು ಆ ಬಾಕ್ಯಾರನ್ ಸಾಗೋಲಿ ಮಲ್ಪುಲೆ ಪಂದ್ ಪನ್ಪೆರ್. ಕಾನದ ಕಟದೆರ್ ಕೊಟ್ಟು ಬಿಕ್ಕಾಸು ಪತೊನ್ವೆರ್. ಅಕುಲು ಆ ಕಂಬುಲದ ಬಾಕ್ಯಾರಗ್ ಪೋಪೆರ್. ಬಾಕ್ಯಾರಗ್ ಪೋದು ನೀರ್ದ ಒರತೆ ಒಲ್ಪ ಉಂಡು ಅಂದ್ ತೂವೊಂದು ಬರ್ಪೆರ್. ಅಕಲೆಗ್ ನೀರ್ದ ಸೆಲಿ ತಿಕ್ಕಿನೆ ಅಲ್ಪ ಅಕುಲು ಕೆದು ತೋಡುವೆರ್. ಕೆದು ತೋಡುಡು ಕೆದು ತೋಡುದಾಯಿ ಬೊಕ್ಕ ಆ ನೀರುನು ಕಂಡೊಗು ಪಾಡೊಡು. ಐಕ್ ಬೋಡಾಪಿನಂಚಿನ ಪನೆತ ವ್ಯವಸ್ಥೆ ಮಲ್ಪುವೆರ್, ಮರೈ ಮಲ್ಪುವೆರ್, ಪೂರ ಮಲ್ತುದು ನೀರುನು ಕಂಡೊಗು ಪಾಡುವೆರ್. ಕಂಡೊಗು ಪಾಡ್ದ್ ಕಂಡ ಕೊಜೆಲ್ಪುವೆರ್, ಕಂಡ ದಪ್ಪುವೆರ್, ನಾಯರ ಪಾಡುವೆರ್, ಪೂರ ಮಲ್ತುದು ಪೂರ ಆ ಕಂಡೊನು ಒಂಜಿ ಕೃಷಿಕ್ ಯೋಗ್ಯ ಆಪಿಲೆಕ್ಕ ಮಲ್ತುದು ಆತ್ ಮಲ್ಲ ಒಂಜಿ ಬಾಕ್ಯಾರ್ ಕಂಡೊನು ಮಲ್ತುದು ಬಲ್ಲಾಲ್ರ ನಡೆ ಬರ್ಪೆರ್. ಬಲ್ಲಾಲ್ರೆ ಎಂಕುಲು ಕಂಡೊನು ಕೊಜಲ್ತ, ನನ ಎಂಕಲೆಗ್ ಬೋಡಾಪಿನಂಚಿನ ಬಿತ್ತು ಕೊರ್ಲೆ, ಕಂಡ ಬಿತ್ತರೆ ಬಾರ್ ಕೊರ್ಲೆ ಪಂದ್ ಕೇನುವೆರ್. ಅದಗ ಬಲ್ಲಾಲ್ರು ಪನ್ಪೆರ್, ಈ ಜೋಕುಲು ನಮ ತೂಪಿನಂಚಿನ ಜೋಕುಲು ಅತ್ತ್, ಬಾರಿ ಸತ್ಯದ ಜೋಕುಲು, ಅಂಚಾಂಡ ಮೊಕಲ್ನ ಪೊರ್ಲುನು ತೂವೊಡು, ಮೊಕಲ್ನ ಸತ್ಯೊನು ನಾಲೂರು ಕೇನುಲೆಕ್ಕ ಮಲ್ಪಾವೊಡು, ಐಕೋಸ್ಕರ ಯಾನ್ ಮೊಕಲೆಗ್ ದಡ್ಡ್ ಬಾರನ್ ಕೊರ್ಪೆ ಪಂದ್ ಒಂಜಿ ಮುಡಿ ದಡ್ಡ್ ಬಾರನ್ ಕೊರ್ಪೆರ್ ಬಲ್ಲಾಲ್ರು. ಮೊಕಲೆಗ್ ಕಾನದ ಕಟದರೆ ಗೊತ್ತುಪ್ಪುಜಿ ಉಂದು ದಡ್ಡ್ ಬಾರಂದ್. ಆ ಮುಡಿ ಬಾರಿನ ಪತೊಂದು ಮೊಕುಲು ಬಿತ್ತರೆ ಬತ್ತ್ ಕಟ್ಟಮುನಿ ತಲ್ಪ ತೂನಗ ಆ ಬಾರ್ ದಡ್ಡ್ ಬಾರಾದುಪ್ಪುಂಡು. ಆವು ತೂಕ ನಮ ಸತ್ಯದ ಜೋಕುಲು ನಾಂಡ ಈ ದಡ್ಡ್ ಬಾರೆ ಕೊಡಿದ್ ಬರೊಡು ಪಂದ್ ಕಾನದ ಕಟದೆರ್ ಆ ದಡ್ಡ್ ಬಾರನೆ ಆ ಕಂಬುಲದ ಕಂಡೊಗು ಬಾಕ್ಯಾರ್ ಕಂಡೊಗು ಬಿತ್ತುವೆರ್. ಬಿತ್ತುದು ನೀರ್ ಕಟ್ಟುವೆರ್. ನೀರ್ ಕಟ್ಟುದು ಮನದಾನಿ ತೂನಗ ಕೇನೆದ ಮುಂಗೆದ ಲೆಕ್ಕ ಆ ಕಂಡೊಡು ಬಾರು ಕೊಡಿದುಪ್ಪುಂಡು. ಅದ ಮಕುಲು ಬಿತ್ತಿನಂಚಿನ ದಡ್ಡ್ ಬಾರೆ ಕೊಡಿದುಪ್ಪುಂಡು. ಒಂತೆ ಸಮಯ ಪೋನೆ ಬಾರಿ ಒಂಜಿ ಎಡ್ಡೆಡ್ ನೇಜಿ ಆಪುಂಡು. ನೇಜಿ ಆದ್ ಐಡ್ದ್ ಬೊಕ್ಕ ಕುರಲ್ ಒಡಿಯುಂಡು. ಕುರಲ್ ಒಡೆದ್ ಬಾರಿ ಎಡ್ಡೆ ರೀತಿಡ್ ಆ ಒಂಜಿ ಇಡೀ ಬಂಗಾರ್ದಂಚಿನ ಬುಲೆನ್ ಅಕುಲು ಅತಿಕಾರಿ ಬುಲೆನ್ ಅಕುಲು ಅಲ್ಪ ಸೃಷ್ಟಿ ಮಲ್ಪುವೆರ್ ದಡ್ಡ್ ಬಾರೆಡ್ದ್. ಉಂದು ಈತ್ ಪೂರ ಆಯಿನೆ ಬಲ್ಲಾಲ್ರೆಗ್ಲ ಗೊತ್ತಾಪುಂಡು ಮೊಕುಲು ಸಾಮಾನ್ಯದ ಜೋಕುಲತ್ತ್ ಅಂದ್. ಮೊಕಲ್ನ ವಿಷಯ ಫುಲ್ಲು ಮಾತ ಕಡೆಕ್ ತೆರಿಯೊಂದು ಬರ್ಪುಂಡು. ಬಾರಿ ಬಿರ್ಸೆರ್ಗೆ ಇಂಚಿನ ಒಂಜಿ ಕಜ್ಜ ಕಾರ್ಯ ಮಲ್ತೆರ್ಗೆ ಅಂದ್ ಮೊಕಲೆಗ್ ತೆರಿಯೊಂದು ಬರ್ಪುಂಡು. ಅಂಚ ಒಂತೆ ಸಮಯ ಪೋಯಿನೆ ಕಾನದ ಕಟದೆರ್ ಪನ್ಪೆರ್, ಎಂಕಲ್ನ ಅಪ್ಪೆನ ಒಂಜಿ ಮೂಲ ಉಂಡುಗೆ ಕಿಜನೊಟ್ಟು ಬರ್ಕೆ, ಅವುಲು ಎಂಕಲ್ನ ಅಪ್ಪೆನ ಪಲೆಯಲ್ಲು ಉಲ್ಲೆರ್ಗೆ. ಕೆಲವು ಕತೆಟ್ ಪನ್ಪೆರ್ ಪಾಂಬಲಜಿಗೆ ಪೂಂಬಲ ಕರಿಯದೆ ಬೊಲ್ಲೆನ ತಮ್ಮಲೆಲ್ಲುಂದ್ಲ ಪನ್ಪೆರ್, ಕೆಲವು ಕತೆಟ್ ಪಲೆಯಲ್ಲುಂದ್ಲ ಪನ್ಪೆರ್. ಅವು ಪಾಡ್ದನ ಆಧಾರಿತವಾದ ಒಂಜಿ ವ್ಯತ್ಯಾಸೊಲು ಉಪ್ಪುಂಡು. ಯಾನ್ ಪಲೆಯಲ್ಲುಂದೆ ಪನೊಂದುಲ್ಲೆ. ಎಂಕಲ್ನ ಅಪ್ಪೆನ ಪಲೆಯಲ್ಲು ಪಂಡ ಎಂಕ್ಲೆನ ತಮ್ಮಲೆಲ್ಲು ಉಲ್ಲೆರ್ಗೆ ಅವುಲು. ಅಡೆಗೋರ ಪೋಡು, ನಮ್ಮ ಕಿಜನಟ್ಟು ಬರ್ಕೆಗೋರ ಪೋಡು, ಅಲ್ಪ ಪೋದು ನಮ್ಮ ಉಲ್ಲಾಯನ್ ಸಾಯನ ಬೈದ್ಯೆರೆನ್ಲ ದೇಯಿ ಬೈದ್ಯೆತಿನ್ಲ ತೂವೊಡು ನಮ, ಅಂಚನೆ ನಮ್ಮ ಪಲೆಯಲ್ಲೇನೆ ತೂವೊಡು ಪಂದ್ ಕಾನದ ಕಟದೆರ್ ಎನ್ನುವೆರ್. ಕಾನದ ಕಟದೆರ್ ಅಂಚ ಎನ್ನುದು ಬೂಡುಗು ಬತ್ತುದು ಬಲ್ಲಾಲ್ರೆಡ ಪನ್ಪೆರ್, ಬಲ್ಲಾಲ್ರೆ ಎಂಕುಲು ಒರ ಆ ಎಂಕಲ್ನ ಒಂಜಿ ಅಪ್ಪೆನ ಮೂಲ ಪುಟುದಿನಂಚಿನ ಅಪ್ಪೆ ಬುಲೆದಿನಂಚಿನ ಮೂಲೊಗು ಒರ ಪೋಡುಂದುಲ್ಲ, ಎಂಕಲೆಗ್ ಪೋವರೆ ಒಂಜಿ ಅನುಮತಿ ಕೊರ್ಪರ ಅಂದ್ ಕೇನುವೆರ್. ಬಲ್ಲಾಲ್ರು ಪನ್ಪೆರ್, ಅಯ್ಯೋ ಜೋಕುಲೆ ನಿಕುಲು ಮೂಲು ಬುಲೆದ್ ಮೂಲು ಪುಟುದು ಮೂಲು ಬುಲೆದ್ ಈತೊಂಜಿ ಬೇಲೆ ಪೂರ ಮಲ್ತೊಂದುಲ್ಲರ್, ನಿಕುಲು ಪೋಪಿನಕಲೆನ್ ಪೋಡ್ಚಿಂದ್ ಯಾನ್ ಪನ್ಪುಜಿ, ಆಂಡ ನಿಕಲೆಗ್ ಎನ್ನ ನೆಂಪುಗೋಸ್ಕರ ದಾದಾಂಡಲ ಒಂಜಿ ಕೊರೊಡತ್ತ ಪಂದ್ ಅಕಲ್ನ ಆ ಪಾಲೆದ ಮುಟ್ಟಲೆಗ್ ಬೊಲ್ಲಿ ಮುಚ್ಚಾದ್ ಆ ಬೊಳ್ಳಿದ ಒಂಜಿ ಮುಚ್ಚಾದಿನಂಚಿನ ಮುಟ್ಟಲೆನ್ ಅಕಲೆಗ್ ಕೊರ್ಪೆರ್. ಉಂದು ಯಾನ್ ಕೊರ್ನ್ಯ, ನಿಕುಲು ಒಡೆ ಪೋಯಡಲ ಒಡೆ ಬತ್ತಡಲ ಈ ಸತ್ಯೊನು ನಿಕುಲು ಪನೊಂದು ಬಲೆ ಪಂದ್ ಆ ಬೊಲ್ಲಿ ಮುಚ್ಚಾದಿನ ರಡ್ಡ್ ಮುಟ್ಟಲೆನ್ ಕಾನದ ಕಟದೆರ್ ಕೊರ್ಪೆರ್. ಅವೆನ್ ಪತೊನ್ಯ ಕಾನದ ಕಟದೆರ್ ಅಕಲ್ನ ಇಲ್ಲಗ್ ಬರ್ಪೆರ್. ಇಲ್ಲಗ್ ಬತ್ತದ್ ಅಕುಲು ನನ ಕಿಜನೊಟ್ಟು ಬರ್ಕೆಗ್ ಒರ ಪೋಡು ಪಂದ್ ಅಟ್ಟನೆ ಮಲ್ತೊಂದು ಪಿದಡುವೆರ್. ನನ ಒರಿದಿನ ಕತೆನ್ ಬರ್ಪಿನ ಎಪಿಸೋಡ್ ಪನ್ಪ.